ತುಳುನಾಡ ಬಾಂಧವರಿಗೆ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ಮಲ್ಪುನ ನಮಸ್ಕಾರಲು ಸೊಲ್ಮೆಲು. ಯಾನಿ ಎನ್ನೆ ಇನಿ ಬಾರ್ದಕಾಯ್ದ ಕೊಜಪುದ ಸಾರು ಮಲ್ತದು ನಿಕ್ಲೆಗ್ ತೋಜಾಗ ಪಂದು ಮಾರ್ನೆಮಿಡ್ ಹೆಚ್ಚಾದ್ ಕಾಯಿ ಕಜಿಪು ತಿನ್ಪೆರ್ ಅಂಚ ಪಂಡದು ತೂಕ ನಮ ಇತ್ತೆ ಒಂಜಿ ಉಂದೆತ ಬಾರ್ದಕಾಯ್ದ ಕೊಜಪುದ ಸಾರು ಮಲ್ತದು ತೂಕ. ಐಕ್ ಒಂಜಿ ಉಂದು ಬಾರ್ದಕಾಯಿ ಬೋಡು ಅಂದ್ ಬಾರ್ದಕಾಯಿ ಬೋಡತ್ತ ಅಂದ್ ಅವಿನ ಚೂಲಿ ದೆತ್ತದು ಸಮ ಪಂಡ ಕಿರೆತ್ತದು ಗೆಪ್ಪೊಡು ಚೂಲಿನ ಅಂದ್ ಅವು ಪಂಡ ಕೆಲವು ಸರ್ತಿ ಐತ ಮಧ್ಯ ಮಧ್ಯ ಇಂಚಿನೆಲ್ಲ ಕಪ್ಪು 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 ಉಪ್ಪುಂಡು. ಯಾನ್ ಒಂಜಿ ಉಂದು ಉಂದು ಬಾರ್ದಕಾಯಿ ಮಲ್ತಿನಿ ಪಂಡ ಹೆಚ್ಚ ಮಲ್ತದು ಎಂಕುಲು ಎಂಕುಲು ಎತ್ತಿನೋಡತ್ತ ಸುಮಾರು ದಿನ ಒರಿ ಉಂದು ಒರಿ ಒರಿಯೊಲಿ ಸುಮಾರು ದಿನಲ ಪಂಡ ಹೆಚ್ಚ ದಿನ ಒರಿಯುಂಡು ಉಂದು ಪುಳಿಯತ್ತೆ ಅಂಚಾದ್ ಬೊಳಂತೆ ನುಪ್ಪುದೊಟ್ಟುಗು ಸಾರು ಪಾಡ್ದು ಪಂಡ ಒಂಜಿ ಉಪ್ಪು ಕರಿಮೀನು ಇತ್ತುಂಡ ಮಾರಿ ಲಾಯ್ಕ್ ಆಪುಂಡು ಒಣಸ್ ಅಂದ್. ಯಾನ್ ಹೆಚ್ಚಾದ್ ಮಲ್ಪೆ ಇಂಚ ಬೊಕ ಬಟಾಟದಲ ಮಲ್ಪರೆ ಆಪುಂಡು ಮತ್ತು ಇಂಚೆನೆ ಅಂದ್. ಯಾನ್ ಪಂಡ ಮಲ್ತುದು ರುಚಿ ಆತಿನೆಟ್ ನಿಕಲೆಗ್ ಮಲ್ತ್ ತೋಜಾಗ ಪಂಡದು. ಬೊಕ ಉಂದು ಇಂಚಿನ ಪೂರ ಕಾಯಿ ಕಜಿಪು ಪೂರ ನಮ್ಮ ತೋಟದನೆ ಇತ್ತುಂಡ ಎಡ್ಡೆ ನಮಕ್ ಐಟ್ ಎಂಚಿನ ಉಂಡು ಎಂಚಿನ ಪಂಡ ಎಂಚಿನ ಪಾಡ್ದುಂಡು ಪಂಡುದು ಗೊತ್ತಾಪುಂಡು. ಬೊಕ ಇತ್ತೆದ ಕಾಲೊಡು ಎಂಚಿನ ಪೂರ ಐಟ್ ಆಪುಂಡು ಪಂದ್ ಗೊತ್ತಾಪುಜತೆ. ಉಂದೆನ್ ತುಲಿತೆ ಯಾನ್ ತುಂಡು ಮಲ್ತುದು ಪಂಡ ಉದ್ದೋಗುಲ ಅಡ್ಡೋಗುಲ ತುಂಡು ಮಲ್ತುದು ಎಲಿಲ್ಯ ತುಂಡು ಮಲ್ಪೆ ಉಂದು ಎಲಿಲ್ಯ ಪಂಡ ಇನ್ಪಿನ ಎಲಿಲ್ಯ ತುಂಡು ಮಲ್ಪೆ. ಅವೇ ಅವೇ ನಮ್ಮನೆ ಉಂದು ಪೂರ ಇತ್ತುಂಡ ಕಾಯಿ ಕಜಿಪು ಇತ್ತುಂಡ ಐತ ರುಚಿಯೇ ಬೇತೆ. ದುಂಬು ಎನ್ನ ಅಮ್ಮಗ್ ಬಾರಿ ಮರ್ಲ್ ಉಂದೆತ ಗಿಡ ಪೂರ ಮಲ್ಪುನು ಕಾಯಿ ಕಜಿಪುದ ಅದು ಬೆಂಡೆ ಬದನೆ ಟೊಮೆಟೊ ಪಂಡುದು ಲತ್ತಂಡೆ ಅವು ಯಾನ್ ಎಲ್ಯ ಉಪ್ಪುನಗ ಎಂಕ್ ಪೂರ ಉಂದು ತೋಜಾವುನು ಅವು ಬೀಜ ಪಾಡುನಿ ಎಂಚ ಅಂಚನೆ ಈ ಜೋಕುಲೆಗ್ ಒಂಜಿ ಚೂರು ಈ ಕೃಷಿತ ಒಂದು ಪಂದ್ ಕೊರೊಡು ಪಂಡ ಹಳ್ಳಿಡ್ ಉಪ್ಪುನಕಲೆಗ್ ಪಂಡ ಅಕಲೆಗ್ ಪಂಡ ಕೃಷಿ ಎಲ್ಲೆಡ್ದೆ ಒಂಚೂರು ಕೃಷಿತ ಅಭಿರುಚಿ ಇತ್ತುಂಡ ಅಕುಲು ಬೊಕ್ಕಲ ಅವೆನ್ ದುಂಬು ಪತ್ತೊಂದು ಪೋಪೆರ್. ಇಜ್ಜಿಡ ಇಜ್ಜಿಡ ಮಾತೆರ್ಲ ಪೇಂಟೆಗ್ ಪೋಂಡ ಹಳ್ಳಿಡ್ ಏರು ಏರು ಉಲ್ಲೆರ್ ನಮ ಇತ್ತೆ ಪೂರ ತೂಲೆ ಮಾತ ಉಂದು ಕಂಡೊಲು ಪಡಾರಿ ಬುಡ್ತುಂಡು ಏರ್ಲ ಸಾಗೋಳಿ ಮಲ್ಪುನಕುಲು ಇಜ್ಜೆರ್ ಜನನೇ ಇಜ್ಜಿ. ಉಂದೆನ್ ಇತ್ತೆ ಉಂದು ದೆಕ್ಕುದು ಅವೆನ್ ನಿರ್ಮಲಡ್ ಒಂಚೂರು ದೆಕ್ಕುದು ಬುಡ್ಕ ಅವೇ ಐಡ್ದ್ ಬೊಕ್ಕ ಒಂಜಿ ಎಲ್ಯ ಬಾಜನ ಗೆತೊಂದು ಐಕ್ ಉಂದು ತುಂಡು ತುಂಡು ಮಲ್ತುದು ದೆಕ್ಕುದಿನೆನ್ ಪಾಡ್ಕ ಅಂದ್. ಐಡ್ದ್ ಬೊಕ್ಕ ಒಂಚೂರು ನೀರು ಪಾಡ್ಗ ಒಂಜಿ ಅರ್ಧ ಲೀಟರ್ ನೀರು ಬೊಕ್ಕ ಕೊಜಪುಲ ಐತ ಮಿತ್ತ್ ಬರ್ಪುಂಡು ಅತ ಅಂಚಾದ್ ನೀರು ಬೊಕ್ಕಲ ಪಾಡೊಲಿ ಎಂಚ ಏತ್ ದಪ್ಪ ಬೋಡು ಅಂಚ ಅಂಚ ಪಾಡೊಲಿ ಬೊಕ್ಕ. ಇತ್ತೆ ಅವು ಐಕ್ ಉಂದು ತೂಲೆ ಇತ್ತೆ ಒಂಜಿ ಉಂದು ಚಮಚ ಉಪ್ಪು ಪಾಡುವೆ ಯಾನ್ ಐಕ್ ಅಂದ್. ಒಂಜಿ ಒಂಚೂರು ಎಚ್ಚಲ ಪಾಡೊಲಿ ಕಡಿಮೆ ಪಾಡೊಲಿ ನಿಕಲೆಗ್ ಹೆಚ್ಚ ಎಂಚ ತಿನ್ಪರ್ ಪಂದ್. ಬೊಕ ಮುಂಚಿದ ಪೊಡಿ ಒಂಜಿ ಚಮಚ ಪಂಡ ಎಲ್ಯ ಚಮಚಡ್. ಬೊಕ್ಕ ಉಂದು ಮಂಜೊಲು ಪಂಡ ಮಂಜೊಲು ಒಂಜಿ ಚಮಚ. ಅವೆನ್ ಒಂಚೂರು ಅಡೆಗೆ ಕಲರ್ಡಾದ್ ಅಂಡ್ ದಿಕ್ಕೆಲಿಡ್ ದೀವೊಡು ಅವು ಎಲ್ಯ ದಿಕ್ಕೆಲ್ ಪಂಡ ಅಂದ್. ತೂಲೆ ಉಂದು ಉಂದೆತ ಯಾನ್ ತೋಜಾದೆತ ಪಂಡ ಉಂದು ಚಾಕ್ಲೇಟ್ ದ ಲೆಕ ಬರ್ಪುಂಡು ಅವೆನ್ ಒಂಜಿ ತುಂಡು ಪಾಡುವೆ ಯಾನ್ ಉಂದು ತಾರೆದೆಣ್ಣೆ ಅಂದ್. ಯಾನ್ ಪಂಡ ಒಂಜಿ ಮಲ್ಲ ಪಂಡ ಮಲ್ಲ ಚಮಚಡ್ ದ ಲೆಕ ಬರ್ಪುಂಡು. ಬೊಕ ಉಂದು ತೂಲೆ ಪುಳಿತ ರಸ ಪುಳಿತ ಲಿಂಬೆ ಪುಳಿತ ಅವೆನ್ ಒಂಜಿ ಪಂಡ ಅವು ಉಂದೆಟುಲ ಬರ್ಪುಂಡು ನಮ್ಮಲ ಒಂಚಲ ಲಿಂಬೆ ಪುಳಿ ಉಂದು ಪುಂಟುದು ಪಾಡೊಲಿ ಅಂದ್. ಐಟ್ ಉಂದು ಪೂರ ಬಿತ್ತು ಮಾತ ಬೂರೆ ಬಲ್ಲಿ ಕೈಪೆ ಆಪುಂಡು ಇಜ್ಜಿಡ ಅಂಚ ಅವೆನ್ ಒಂಚೂರು ಅಡೆಗೆ ತಿರ್ಗಾವೊಡು ಅಂದ್. ಬೊಕ ಇತ್ತೆ ತುಲೆ ಒಂದು ಎಣ್ಣೆ ಒಂದು ಆನಗ ಯಾನ್ ಐಕ್ ಉದ್ದ ಬೇಳೆ ಒಂಜಿ ಚಮಚ ಬೊಕ್ಕ ಸಾಸಿಮೆ ಒಂಜಿ ಚಮಚ ಬೊಕ್ಕ ಒಂದು ಬೇವು ಸೊಪ್ಪು ಒಂತೆ ಏತ್ ಪೂಡ ಫ್ರೆಶ್ ಇತ್ತುಂಡ ಇಂಚ ಸಿ ಉಂದು ಉಂದು ಮಲ್ತ್ ಒಯ್ತ್ ಪಾಡೊಡು ಐಕ್ ದಂಟೆಲ ಉಪ್ಪುಂಡು ಕೆಲವು ಸರ್ತಿ ಹಿಂಗೆ ತುಲೆ ಒಂಚೂರು ಒಂಜಿ ಚಿಟಿಕೆ ಚಿಟಿಕೆ ಅಂದ್ ಬೊಕ ಒಂಜಿ ಒಂದು ಒಂದು ನುಂಗೆಲ್ ಮುಂಚಿ ತುಂಡು ಮಲ್ತುದು ಪಾಡ್ಯೆನು ಒಂಚೂರು ಅಡೆಗಡೆಗೆ ತಿರ್ಗಾಗ ಒಂಚೂರು ಒಂದಿಟ್ಟು ಕೈಲಿಡು ಒಂಚೂರು ಬೊಕ ಉಂದು ಸಾಸಿಮೆ ಪಟ ಪಟ ಆನಗ ಪಟ ಪಟ ಆನಗ ಅದನ್ನ ಕಾಪು. ಉಂದೆಕ್ ನೀರುಳ್ಳಿ ಬೆಳ್ಳುಳ್ಳಿ ದಾಲ ಪಾಡ್ದಿಜಿ ಯಾನ್ ಅಂಚ ಈ ಕಾಯಿ ಕಜ್ಪುನ ಕೆಲವರು ನೀರುಳ್ಳಿ ಬೆಳ್ಳುಳ್ಳಿ ತಿನ್ಪುಜೆರ್ ಅಕಲೆಗ್ಲ ಒಂದು ಲಾಯ್ಕ್ ಆಪುಂಡು ಪಂಡ ಯಾನ್ ಉಂದು ಪನ್ಪುಜಿ ಬೊಕ ಮಲ್ತಿನಲೆಕ ಬೊಕ ಕೈಗುಣ ಮಾತ ಎಂಚಿನಲ ಅಟಿಲ್ ಕೈಗುಣ. ಇತ್ತೆ ಉಂದೆಕ್ ರಡ್ಡ್ ಕಪ್ಪು ಯಾನ್ ಒಂದು ಕೊಜಪು ದೆತ್ತ್ ದೀತೆ ಅವೆನ್ ಉಂದೆಕ್ ನೆಸರದ ಉಂದೆಕ್ ಕಾವಲಿಗ್ ಪಾಡೊಡು ಪಣಾಲ ಪನ್ಪಿನತ ನೆಸರದ ಉಂದೆಕ್ ಪಾಡ್ದ್ ಒಂಚೂರು ಐಕ್ ನೀರು ನೀರು ಮೈತ್ದ್ ಪಂಡ ಒಂಚೂರು ನೀರು ಆಂಡಲ ಉಂದು ಲಾಯ್ಕ್ ಆಪುಂಡು ಅಂದ್ ನೀರು ಆಂಡಲ ಮಲ್ಲೆಜ್ಜಿ ದಪ್ಪ ದಪ್ಪ ಆವೊಡು ಪಂದ್ ಇಜ್ಜಿ ದಪ್ಪ ದಪ್ಪ ಆಂಡ ಸಾಸ್ ಆಪುಂಡು ಆತೆ ಪಂಡ ಸಾಸ್ ಪಂಡ ಉಂದು ಗಸಿ ಅವೇ ಉಂದೆನ್ ಒಂಚೂರು ಒಟ್ಟುಗು ಅವೆನ್ ಕಲರ್ಡ್ ಆವೊಡು ಕಲರ್ಡ್ ಆದ್ ಉಂದು ಇತ್ತೆ ಉಂದು ಬಾರ್ದಕಾಯಿ ಬೇಯ್ದುಂಡು ಪಂಡ ಅವು ಬಾರ್ದಕಾಯಿ ಹೆಚ್ಚ ಬೇಯೋಡು ಪಂದಲ ಇಜ್ಜಿ ಉಂದೆನ್ ಐಕ್ ಪಾಡೊಡು ಐಕ್ ತುಲೆ ಐಕ್ ಪಾಡ್ದು ಪೂರೆನ್ ಐತ ಉಲಾಯಿ ಪಾಡೊಡು ಬೊಕ್ಕ ಒಂಚೂರು ಅಡೆಗೆ ಕಲರ್ಡ್ ತುಲೆ ಆಂಡ್ ನನ ಬೊಕ ಹೆಚ್ಚ ಬೆಚ್ಚ ಮಲ್ಪರೆ ಬಲ್ಲಿ ಅವು ಉಂದು ಕೊಜಪು ಇಜ್ಜಿಡ ಪುಡ ಉಂಡು ಅಂಚ ಉಂದು ಇತ್ತೆ ಆಂಡ್ ಬಾರ್ದಕಾಯಿದ ಉಂದೆತ್ತ ಕೊಜಪುದ ಸಾರು ಅಂದ್ ತಿನ್ಲೆ ಮಲ್ಪು ಮಲ್ತ್ ತಿನ್ಲೆ ಎಂಕ್ ಕಮೆಂಟ್ ಪಾಡ್ಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಮಲ್ಪುಲೆ ಪಂಡ ಯಾನ್ ಪ್ರತಿ ಸರ್ತಿ ನಿಕಲೆ ಕಡಪುಡೊಡು ಪಂದ್ ಇಜ್ಜಿ ಪಂಡ ಎಂಕ್ ಎನ್ನ ಗುರ್ತದಕಲೆಗ್ ಅಂಚ ಅನಿ ಐತಾತಿಗೆ ಬರ್ಪುಂಡು ಬೊಕ್ಕ ನನೊಂಜಿ ವೀಡಿಯೋಡು ತಿಕ್ಕುಗ ನಿಕಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು ಆರೋಗ್ಯಡು ಉಪ್ಪುಲೆ.